ಬಂಟ್ವಾಳ ತಾಲೂಕು ಪಜ್ಜಿರ್ದ ಗ್ರಾಮದೈವ ಶ್ರೀ ಅರಸು ಮುಂಡಿತಾಯ ದೈವದ ಭಂಡಾರ ಇಲ್ಲದ ಇಲ್ಲೊಕ್ಕೆಲು ಬೊಕ್ಕ ಬ್ರಹ್ಮಕಲಶನ ದುಂಬರಿಸಾದ ಪಂಡದ ಪದಿರ್ ಶ್ರೀ ಅರಸು ಮುಂಡಿತಾಯ ದೈವಸ್ಥಾನದ ಆಡಳಿತ ಸಮಿತಿ ಪ್ರಕಟಣೆ ತೆರಿಪಾದರು. ಕೊರೋನಾ ಮಹಾಮಾರಿದಾತ್ರ ಇಡೀ ಭಾರತನೇ ಲಾಕ್ಡೌನ್ ಆದುಂಡು. ಲಾಕ್ಡೌನ್ ಇತ್ತೆ ಮೇ 3 ತಾರೀಕು ಮುಟ್ಟ ದುಂಬರಿಸಾದರು. ಅಂಚಾದ ಸದ್ಯದ ಪರಿಸ್ಥಿತಿ ಶ್ರೀ ದೈವಸ್ಥಾನದ ಇಲ್ಲೊಕ್ಕೆಲು ಬೊಕ್ಕ ಬ್ರಹ್ಮಕಲಶನ ನಿಗದಿತ ದಿನಕ್ಲೆಡು ಮನ್ಪುನವು ಅಸಾಧ್ಯ. ಅನಿವಾರ್ಯವಾದ ಇಂದಿನ ದುಂಬರಿಸಾದ ದುಂಬದ ದಿನನು ಶ್ರೀ ಕ್ಷೇತ್ರದ ತಂತ್ರಿ ಬರೇಣ್ಯರು ವೇದಮೂರ್ತಿ ಬ್ರಹ್ಮಶ್ರೀ ಪದ್ಮನಾಭ ತಂತ್ರಿಲೆಡ ಪಾತ್ರಕತೆ ನಡಪಾದ ತೆರಿಪಾವ ಪಣ್ಣದ ಪದಿರ್ ಶ್ರೀ ಅರಸು ಮುಂಡಿತಾಯ ದೈವಸ್ಥಾನದ ಆಡಳಿತ ಸಮಿತಿದಾಗಲು ತೆರಿಪಾದ ಭಕ್ತ ಬಂಧುಲು ಸಾಕಾರ ಕೊರಡು ಪಣ್ಣದ ಕೇನುಡಿರು.